ನಮಸ್ಕಾರ ಕಾಂಟೆಂಟ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದ ದಿನ ಸೊಲ್ಮಲ ಇನಿ ಮುಟ್ಟ ನಮ್ಮ ಚಾನಲ್ಡ್ ಮಸ್ತ್ ಪ್ರೋಟೀನ್ದ ಅಟ್ಟೆಲ್ ಮಲ್ತದತ್ತೆ ಪಂಡ ಕೋರಿದ ತೆತ್ತಿದ ಅಟ್ಟೆಲ ಮಸ್ತ್ ಮಲ್ತದತ್ತೆ ಕೋರಿ ಮೀನು ತೆತ್ತಿಡ್ ಇತ್ತಿನಂಚಿತ್ತಿನ ಜೀವ ಬೋಡುಪ್ಪುನಂಚಿತ್ತಿನ ವರ್ಂಬ ಎಸೆನ್ಷಿಯಲ್ ಅಮಿನೋ ಆಸಿಡ್ಸ್ ಇತ್ತಿನಂಚಿತ್ತಿನ ಏಕೈಕ ಸಸ್ಯ ಮೂಲದ ವಸ್ತು ಪಂಡ ಸೋಯಾಬೀನ್ ಇನಿ ಸೋಯಾಬೀನ್ದ ಸುಕ್ಕ ಅಥವಾ ಆಜಾದ್ನ ಮಲ್ಪುಗ ಸುರುಕ್ಕ ಅದು ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯಂಗ ಈ ಅಟ್ಟಿಲಿಗೆ ನಿಕ್ಕಲು ಅಂಗಡಿ ತಿಕ್ಕು ನಂಚಿತ್ತಿನ ಸೋಯಾದ ಪ್ಯಾಕೆಟ್ ನಾಲೆಡ್ದ ಐನ್ ಕೆಲಸಲೆ ಒಂಜಿ ಮಲ್ಲ ಚಮಚಡ ಪತ್ತು ನಾತ್ ಬೇಯಿ ಸೊಪ್ಪು 10 ಅರಿ ಬೆಳ್ಳುಳ್ಳಿ ಐನು ನೀರುಳ್ಳಿನ ಆಯ್ನ ನಾತ್ ಸಣ್ಣ ಮುರಿದಿವನ್ಲೆ ಇನಿತ ಅಟ್ಟಿಲಿಗೆ ನಮ್ಮ ಪುನ್ಕೆದ ಪುಲಿ ಗಲಸೊಂದಿಜ್ಜ ಐತ ಪಗತ್ತೆ ರೆಡ್ ಟೊಮೆಟೊ ಸಣ್ಣ ಮುರಿದಿವನ್ಲೆ ಒಂತೆ ಮಸಾಲೆಗೆ ಒಂತೆ ಒಗ್ಗರಣೆಗೆ ನಮ್ಮ ಮುಲ್ಪ ರಡ್ಡ್ ಹಿಡ್ದು ರಡ್ಡರೆ ಇಲ್ಲಿ ಚಮಚೆಡ್ ಪತ್ತು ನಾತ್ ಸಾಸೆಮಿ ಗಲಸದ ಒಂಜಿ ಎಲೆ ಚಮಚೆಡ್ ಪತ್ತು ನಾತ್ ಬೇರ್ದರಿ ಅಂಚನೆ ಮೂಜಿ ಎಲೆ ಚಮಚೆಡ್ ಪತ್ತು ನಾತ್ ಕೊತ್ತಂಬರಿ ಬೀಜ ಒಂಜಿ ಎಲೆ ಚಮಚೆಡ್ ಪತ್ತು ನಾತ್ ಎಡೆಮುಂಚಿ ಬ್ಯಾಡಗಿ ಮುಂಚಿ ಗೆಂತದ 15ನೇದಾತ ಪುಡಿ ಮಸಾಲೆಡೆ ಒಂಜಿ ಎಲೆ ಚಮಚೆಡ್ ಪತ್ತು ನಾತ್ ಮಂಜಲ್ ಒಂಜಿ ಎಲೆ ಚಮಚೆಡ್ ಪತ್ತು ನಾತ್ ಇಲ್ಲಡೆ ಪುಡಿ ಮಲ್ ದೀತಿನಂಚಿತ್ತಿನ ಗರಂ ಮಸಾಲೆದ ಪುಡಿ ರೆಸಿಪಿ ಅಪ್ಲೋಡ್ ಆತಂಡ ತೂತು ಜಡ ತೋರೆ ಮನಸ್ಸೆತ್ತಿನ ತೋಲೆತೆ ತಾರಾಯ್ ಅರ್ಧ ಅಥವಾ ಒಂಜಿ ಇಡೀ ಪಿರೆದಿವನ್ಲೆ ಉಪ್ಪು ರುಚಿಕ್ ತಕ್ಕ ಆಜಾದ್ನಾದ ಅಟ್ಟಿಲಿಗೆ ತಾರಾಯ್ದ ಎಣ್ಣೆನೇ ಗಲಸ ಎರಡೆ ಎಡ್ಡೆ ನಮ್ಮ ಮುಲ್ಪ 100 ml ದಾತ ತಾರಾಯ್ದ ಎಣ್ಣೆ ಗಲಸದ ಸುರುಕಾದ ಸೋಯಾ ಚಂಕ್ಸನ ಬೈಪಗ ಐಕ್ ಬೋಡಾದ ಸುರುಕು ಬೋಡುಪ್ಪುನಾಥ ಉಪ್ಪಾಡೋನ್ಲೆ ಚಂಕ್ಸ್ ಮುರ್ಕುನಾಥ ನೀರು ಮೈಪ್ಲೆ ಸುಮಾರು 5 ನಿಮಿಷ ಬೇಯ್ಪಲೆ ಸುಮಾರು 5 ನಿಮಿಷ ಆಯ್ಬಕ್ಕ ಸ್ಟವ್ ಬಂದ್ ಮಲ್ಪ್ಲೆ ಜಾವಲೆ ಅರ್ಥದಿಲೆ ಅಂಚನೆ ಚೌಲಿ ನೀರು ಗಲಸದ ಚಪ್ಪೆ ಅನ್ಪ್ಲೆ ಇತ್ತೆ ಚಂಕ್ಸ್ ಚಪ್ಪೆ ಬಕ್ಕ ನಿಕ್ಲೆ ತೂಲೆ ಚಂಕ್ಸ್ ಏತ್ ನೀರು ಒಯ್ತೊಂದು ಪಂಡದ ಇತ್ತ ಒಂಜಾಯ ನಿಕ್ಕಲ ಕೈಟೆ ಪುಂಟದು ಆಯ್ತ ನೀರು ದೆಪ್ಪೋಲಿ ಅಥವಾ ಇಂಚನೆ ದೀವಲಿ ಯಾನ ಇಂಚನೆ ದೀತೆ ದಾಯ ಪಂಡ ಎಂಕ್ ಚಂಕ್ಸ್ ಒಂತೆ ಉಬ್ಬುದು ಮೆದು ಆದಿತ್ತನೇ ಇಷ್ಟ ಇತ್ತೆ ಸುಕ್ಕದ ಮಸಾಲೆ ಮಲ್ಪಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ತಿಲಿ ಬಣಲೆಗೊಂತೆ ಬೆಚ್ಚ ಮುಟ್ಟನಾಗ ಬ್ಯಾಡ್ಗೆ ಮುಚ್ಚಿ ಪಾಡ್ಲೆ ಸಾಸೆಮಿ ಅರ್ಧ ದಾತೆ ಇತ್ತೆ ಪಾಡ್ಲೆ ಬಕ್ಕ ಒರಿದ್ನ ಒಗ್ಗರಣೆ ಬೋಡತೆ ಇತ್ತೆ ಎಡೆ ಮುಂಚಿ ಪಾಡ್ಲೆ ಇತ್ತೆ ಕೊತ್ತಂಬರಿ ಪಾಡ್ಲೆ ತುಲೆ ನಮ್ಮ ಮಸಾಲೆದ ಪ್ರಮಾಣ ಏತ್ ಕಡಿಮೆ ಉಂಡು ಪಂಡದ ದಾಯ ಪಂಡ ಸೋಯಾಬೀನ್ ಮಸಾಲೆ ಒಯ್ತೊಂಬುಜಿ ಕೋರಿಗ ಮಟನ್ಗ ಪಾಡ್ಲಕ್ಕ ಪಾಡುನಿ ಅತ್ತ ಕಡೆಕ್ ಬೀರ್ದರಿ ಪಾಡ್ಲೆ ಲಾಯ್ಕ್ ಪೊತ್ತುಲೆ ಐತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೋಣೆಡ್ ಲಾಯ್ ಘಮ ಘಮ ಬನ್ನಗ ಬಣಲೆನ ಜಾವಲೆ ಅಂಚಿನ ಅಂತ ಚಪ್ಪಾರ ಬಿಡ್ಲೆ ಐತೆ ಮಸಾಲೆ ಚಪ್ಪಾಯ ಬಕ್ಕ ಕಡೆಗತ್ತೆ ಐಕ್ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ದೇತೊನ್ಲೆ ಆಯ್ತು ಲಾಯ್ಕ್ ಪೊತ್ತು ದೀತಿನಂಚಿತ್ತಿನ ಮಸಾಲೆನ ಪಾಡಂಪೋಲೆ ಇತ್ತೆ ಚೂರ್ಲ ನೀರು ಗಲಸಂದ ಮಿಕ್ಸಿ ಚಾಲ್ ಮಲ್ತದ ಏ ನಮನೆ ಸಣ್ಣ ಪುಡಿ ಮಲ್ಪೆ
ಇತ್ತೆ ಮಸಾಲೆ ಪೊತ್ತುನ ಬಣಲೆಡೆ ತಾರಾಯನ್ಲ ಪೊತ್ಪುಗ ಐಕ್ ಬೋಡಾದ ಬಣಲೆನು ಕೊಡವರ ಬೆಚಾನ್ಪ್ಲೆ इते पिरे दीत ना ताराय पाडले इते तू हदा देद वंते पर तो लायक पत्पले इते तारायद मेत हदा कंद बಣ್ಣ ಬನ್ನಗ ಸ್ಟವ್ ಬಂದ್ ಮಲ್ಪ್ಲೆ ಒಂದು ಎಂಕಲೆ ಬಕ್ಕ ಕಚ್ಪುತ್ತಾಯ ರಾವಣಗ ಮೆತ್ತಡ ಬಿರ್ಕೆರೆ ಬೋಡಾಪನ ಇತೆ ಸುಕ್ಕ ಮಲ್ಪೆರೆ ಇಂಚಿನ ಒಂಜಿ ಬೋಗೋಣಿ ತೂಟದಿಲೆ ಬೋಗೋಣಿಗೊಂತೆ ಬೆಚ್ಚ ಮುಟ್ಟನಗ ತಾರಾಯದ ಎಣ್ಣೆ ಮೈಪ್ಲೆ ಎಣ್ಣೆ ಕಾಯಂದು ಬನ್ನಗ ಸಾಸಮಿ ಪಾಡ್ಲೆ ಇತೆ ಸಾಸಮಿ ಪಟ ಪಟ ಪುಡಾವನಗ ಬೇಸೊಪ್ಪು ಪಾಡ್ಲೆ इते ಬೆಳ್ಳುಳ್ಳಿ ಪಾಡ್ಲೆ इते ಸಣ್ಣ ಮೂರ್ದಿತ್ತಿನ ಚಿತ್ತಿನ ನೀರುಳ್ಳಿಲ್ಲ ಪಾಡ್ಲೆ ನೀರುಳ್ಳಿನಂತೆ ಬೇಗ ಕಾಯಾವೇರೆ ಸುಲುವಾದವಂತೆ ಉಬ್ಬಿರ್ಕ್ಲೆ ಸುಮಾರು ಪೊಡ್ತು ಮಕ್ತಿ ಬಕ್ಕ ನೀರುಳ್ಳಿ ಬಾಡೊಂದು ಬೇಯ್ದಂಡೆ ಇತ್ತೆ ಪುಡಿ ಮಸಾಲೆ ಪಾಡ್ಲೆ ಸುರುಕ್ಕು ಮಂಜಲ್ ಬಕ್ಕ ಇಲ್ಲಡೆ ಪುಡಿ ಮಲ್ ದೀತಿನ ಚಿತ್ತಿನ ಗರಂ ಮಸಾಲೆದ ಪುಡಿ ಇತ್ತೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಈ ಗರಂ ಮಸಾಲೆ ಪುಡಿ ಇಲ್ಲಡೆ ಮಲ್ಪುನ ಕ್ರಮತ ವಿಡಿಯೋಲ ಯಾನ್ ಅಪ್ಲೋಡ್ ಮಲ್ತದೆ ತುವೇರೆ ಮನಸ್ಸೆತ್ತನ ತೂಲೆ इते सಣ್ಣ ಮೂರ್ದಿತ್ತಿನ ಚಿತ್ತಿನ ಟೊಮೆಟೊ ಪಾಡ್ಲೆ ಅಂಚೆನೆ ಟೊಮೆಟೊ ಬಾಡ ಮುಟ್ಟಲ್ಲ ಮಕ್ಕಳೆ इते ಟೊಮೆಟೊ ಬಾಡೊಂದು ಬನ್ನಗ ಒಂತೆದಂ ಪುಡಿ ಮಲ್ ದೀತಿನ ಚಿತ್ತಿನ ಮಸಾಲೆದ ಪುಡಿ ಪಾಡ್ಲೆ इते लाइक मिक्स मल्प्ले इते ಒಂತೆ ದುಂಬು ಬೈಪದೀತಿ ನಂಚಿತ್ತಿನ ಸೋಯಾ ಚಂಕ್ಸ್ ಪಾಡ್ಲೆ ವರ लाइक मिक्स मल्प्ले इते ಒಂತೆ ದುಂಬು ಪೊತ್ತು ದೀತಿನ ಚಿತ್ತಿನ ತಾರಾಯಲ್ಲ ಪಾಡ್ಲೆ ಕುಡವರ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ इते ಮುಚ್ಚಲ ಪಾಡ್ದ ಹದ ತೂಟು ಸೋಯಾ ಚಂಕ್ಸ್ ಮಸಾಲೆನ ಒಯ್ತೊಂಡ್ರೆ ಬಿಡ್ಲೆ ಸುಮಾರು 5 ನಿಮಿಷ ಆಯ್ಬೇಕ ಮುಚ್ಚಲ ದೆಪ್ಪಲೆ ಈ ಪೊಡ್ತುಡು ಸೋಯಾ ಚಂಕ್ಸ್ ಮಸಾಲೆನ ಲಾಯ್ಕು ಒಯ್ತೊಂದುಪ್ಪು ಇತೆ ರುಚಿ ತೂಲೆ ನಮ್ಮ ಒಂತೆ ಉಪ್ಪು ಚಪ್ಪೆ ಆತನ ಆಯ್ಕೆ ಅನ್ನೋಂತೆ ಉಪ್ಪು ಇರ್ಕೊಂದಿಲ್ಲ ಇತೆ ಕಡೆತ ಬಾರಿ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ
ಈ ಪೊರ್ತುಡು ನಿಕ್ಲೆನ ಇಲ್ಲಾಡ ಕೊತ್ತಂಬರಿ ತೊಪ್ಪು ಮಿನಿ ಇತ್ತಂಡ ಬೆರ್ಕಲೆ ನಮ್ಮಡ ಇಜ್ಜಿ ನಮ್ಮ ಬೆರ್ಕೊಂದಿಜ್ಜ ಇತ್ತೆ ಸೋಯಾಬೀನ್ ದ ಸುಕ್ಕ ತಯಾರಾತಂಡ ಸ್ಟವ್ ಬಂದ್ ಮಲ್ಪಲೆ ಹೇ ಸೋಯಾಬೀನ್ ಸುಕ್ಕ ತಯಾರಾತಂಡ ಒಂದೇ ನಿಕ್ಕಲ್ ಚಪಾತಿ ದೊಟ್ಟಿದೆತ್ತೊಂದ್ಲೇ ಫಸ್ಟ್ ಕ್ಲಾಸ್ ಹಾಕೊಂಡು ಈ ರೆಸಿಪಿ ನಿಕ್ಕಲು ಇಲ್ಲಡೆ ಖಂಡಿತ ಟ್ರೈ ಮಲ್ಪಲೆ ಟ್ರೈ ಮಾಡ್ತದ ನಮಗೆ ತೆರಿಪಾಲ ಎಂಚ ಆತನ್ ಪಂಡದ ನೆಟ್ಟೆ 100 ಗ್ರಾಮ್ಸ್ಗೆ ಸುಮಾರು 180 ಕಿಲೋ ಕ್ಯಾಲರೀಸ್ ಉಂಡು ಅಂಚನೆ ನಿಕ್ಲೆನ ಕಣ್ಣೆದುರುಡಿತ್ನ ತಟ್ಟೆಡು 74 ಕಿಲೋ ಕ್ಯಾಲರೀಸ್ ಉಂಡು ಅಂಚನೆ 42 ಗ್ರಾಮ್ಸ್ ದಾತ ಪ್ರೋಟೀನ್ ಕೇವಲ ಸೋಯಾಬೀನ್ ದಾದೆ ಉಂಡು ಈ ತಟ್ಟೆಡಿತ್ತಿನವನೇ ನಿಖಿಲ್ ದಿನಕ್ಕೂ 2 ಸರ್ತಿ ದೆತ್ತೊಂಡಡ್ಡ ಸಾಮಾನ್ಯ ವ್ಯಾಯಾಮ ಮಲ್ಪನ್ನ ಹದ ಜೀವಲೆ ದಿನ ಇಡೀತ ಪ್ರೋಟೀನ್ ತಿಕ್ಕೊಂಡು ಇಂಚಿನ ಕುಡಲಾತ ರೆಸಿಪಿಗಳಿಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸಾ ಮಲ್ಪನಾಗ ಬರಿಟೆ ಎತ್ತಿನ ಚಿತ್ತಿನ ಗಂಟೆದ ಚಿನ್ನಿನ ಒತ್ತೆರೆ ಮರೆಪಡೆ ಅಪಗ ಏಪಲ ಪೊಸತ್ತವೆ ನಮ್ಮ ಅಪ್ಲೋಡ್ ಮಲ್ಪನಾಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೆ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಆಂಚನೆ ದೋಸ್ತಿ ಆಡ್ಲಡೆ ಶಾಲ ಮಲ್ಪ್ಲೆ